back to my channel Nidhi's Life. ಫೇಶಿಯಲ್ ಮನ್ಪುನು ದಾಯೆ ಬೊಕ್ಕ ದಾದ ಪಂಡ ಒಂಜಿ ಕ್ವೆಶನ್ ಫೇಶಿಯಲ್ ಆಯ್ ಬೊಕ್ಕ ಪಾರ್ಲರ್ ದಕುಲು ಏಪಲ ಫೇಸ್ ವಾಶ್ ಮನ್ಪುಜಿ ಸೋಪ್ ಪಾಡೋಚಿ ಪಂದ್ ಪಂಪೇರು ಒಂಜಿ ದಿನದ ದಿನ ಮುಟ್ಟ ಸೋಪ್ ಪಾಡೋಚಿ ಪನ್ಪೇರು ದಾಯ್ಗ ಪಂಡ ಹಾಯ್ ಹೆಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ನಿಧಿಸ್ ಲೈಫ್ ಆಲಿಸ್ ಇನ್ಯಾನ್ ಇಕ್ಲೆಗೆ ಇಂಕ್ಲ ಗಾರ್ಡನ್ ತೋರಿಸ್ಪಾವೆ ಇಲ್ಲದ ಗಾರ್ಡನ್ ತೋರಿಸ್ಪಾವೆ ಜಾಸ್ತಿ ಇಲ್ಲ ಗಾರ್ಡನ್ ಇಕ್ಲೆಗೆ ಅಂತ ತೋರಿಸ್ಪಾವೆ ತುಕಬಲ್ಲಿ ಏತ್ ದಾದ ಉಂಡು ಹೆಂಗೆ ಜಾಸ್ತಿ ಗೊತ್ತಿದ್ದೀವಿ ಗಾರ್ಡನ್ದ ಬಗ್ಗೆ ಏನು ಹಸ್ಬೆಂಡ್ ಜಾಸ್ತಿ ಯಾರು ಗೈಟ್ ಮತ್ತು ಇಂಟ್ರೆಸ್ಟ್ ಗಾರ್ಡನಿಂಗ್ ಮಾಡ್ಕೊಂಡೇಟು ಏನು ಕಾಲಿ ನಿಕ್ಲೆ ದಾದ ಮತ್ತು ಉಂಡೊಂದು ನಿಕ್ಲೆಗೆ ತೋರಿಸ್ಪಾವೆ ಓಕೆ ಬಲ್ಲಿ ತುಕ ನಿಕ್ಲೆ ಲಾಸ್ಟ್ ಟೈಮ್ ನಾನು ತೋರಿಸ್ಪಾದಿತ್ತೆ ಮೂಲು ದಾಸವಾಳದ ಗಿಡ ಉಂಟು ದಾಸವಾಳದ ಗಿಡ ಅದಕ್ಕೆ ಜಾಸ್ತಿ ಉಂಟು ತುಳಸಿದಾನೆ ಉಂಟಲೆ ನಿಕ್ಲೆ ಗೊಂಜಿ ಮೂಲು ತೋರಿಸ್ಪಾವೆ ಇನ್ನು ಕ್ರಿಸ್ಮಸ್ ಗಿಡ ಗೊತ್ತು ನಾನು ನಿಕ್ಲೆ ಉಂಡು ಓಕೆ ಹಿಂದು ಗೊತ್ತಿಪ್ಪು ಮಾತಿರಿಗ್ಲ ಟರ್ಕಿ ಬೇರಿ ಪನ್ಪೇರು ಎತ್ತ ಕಜಿಪ್ ಪನ್ಪೇರ್ಗೆ ಎತ್ತೆ ಕಜಿಪ್ ಅಡ್ರಯ್ಯ ಕಜಿಪ್ ಪನ್ಪೇರ್ಗೆ ನೆತ್ತ ಗೊತ್ತಿ ಜಾಣ ಮುಲ್ಪಂಬೇರ್ ರಾಜಬಾಯಿ ಇಂದುಲ್ಲೆ ಆರು ಮನ್ಪೇರು ನೆತ್ತ ಕಜಿಪ್ ಟೇಸ್ಟ್ ಆಪು ಮಸ್ತ್ ಬೊಕ್ಕದಾದೆಂಡು ಇಂದು ನೋನಿ ಪಂದು ಗೊತ್ತಿಪ್ಪು ನಿಕ್ಲೆಗ್ ಈ ಫ್ರೂಟು ನೋನಿ ಫ್ರೂಟ್ ಪಂದಿಂದು ಇಂದು ಮೆಡಿಸಿನ್ಗೆ ಯೂಸ್ ಮನ್ಪೇರು ಇಂಡಿಯಾಡ್ ಗೊತ್ತಿಪ್ಪು ನಿಕ್ಲೆಗ್ ಆಯುರ್ವೇದಿಕ್ ಮೆಡಿಸಿನ್ಗೆ ಯೂಸ್ ಮನ್ಪೇರು ಅಮೃತ ನೋನಿ ಪಂದು ಮಸ್ತ್ ಉಂಡು ಮುಲ್ಪ ಅಲವೀರ ಮಿತ್ತಡ್ಲ ಉಂಡು ರೂಮುದಲ್ಲಿ ಪಲ ದೀತು ನಲವೀರು ಮಸ್ತ್ ಸೊ ಇಂದು ಮೆಡಿಸಿನ್ದ ಇಂದುಲೊಂಜಿ ನೆತ್ತ ಪುದರ್ ವೆಲ್ತ್ ಗ್ರೇಪ್ ಪಂದು ಅಮೃತ ನೋಡೊಟ್ಟಿಗೆ ಏನೆಲ್ಲ ಮಿಕ್ಸ್ ಮನ್ಪೇರು ನೆತ್ತೊಟ್ಟಿಗೆ ಆ್ಯಡ್ ಮನ್ಪೇರು ಇಂದೊಂಜಿ ಇಂಗ್ರೀಡಿಯನ್ ಆಯ್ತಾ ಇಂದು ಬಾರೆದ ದೈ ಇಂದು ಎರಡು ಮುಜ್ಜಿ ಉಂಡು ಐಟ್ ಒಂದು ಸ್ಪೆಷಲ್ ಬಾರೆದೈ ಪಂಡ ಇಂದು ಇಲ್ಯ ಮಸ್ತ್ ಇಂದು ಈತೆ ಮಲ್ಲಾಪುನು ಐಟ್ ಒಂಜಿ ಕೈಲ್ಲ ಪಾಡ್ದಂದೆ ತೋಜುನ ಪಾಡ್ದು ಪಾಮ್ ಟ್ರೀ ಪಾಮ್ ಆಯಿಲ್ ಪನ್ನಿಕುಲು ಕೇಂದಿಪ್ಪರು ನೆತ್ತ ಸೀಡಿಡೆ ಬನ್ಪುನು ಇತ್ತೆ ಖಾಲಿ ಇಂದು ಪೂ ಇಂದು ಆತಿನ ಆತ್ರೆ ನಾನು ಸೀಡ್ ಹಾಪುನು ರೆಡ್ ಕಲರ್ ಆತ ಜಿತ್ತ ನಾನು ಓಡಾತ್ರೆ ಉಪ್ಪಲ್ಲುಂಡಲ್ಲ ಐತನೆ ಪೂವಿಂದು ನೆಕ್ಸ್ಟ್ ಟೈಮ್ ಬತ್ತನ ನಿಕ್ಲೆಗೇನೈತೆ ತೋರಿಸ್ಪಾವೆ ಆರೆಂಜ್ ಪಕ್ಕ ಬ್ಲ್ಯಾಕ್ ಇಡ್ ಬರ್ಕೊಂಡು ಮಾತಿರೆಗ್ಲ ಗೊತ್ತಿಪ್ಪು ನಮ್ಮ ಮಂಜಲ್ದ ದೈ ಇಂದು ಮಸ್ತ್ ಆದಿತ್ತು ಲಾಸ್ಟ್ ಟೈಮ್ ಅವ್ರ ಮಾತು ಹಾಳಾದಿತ್ತಂಡು ಕೂಡ ಹೊಸತಿಂದು ಆಯ್ನು ಇಂದೊಂದು ಶೋಕು ಗಿಡ ಮಾತ್ರ ಕಲರ್ ಶೋಕು ನೆತ್ತ ಇಲ್ಲಿಲ್ಲೇ ಫ್ಲವರ್ ಹಾಯ್ ಹೆಲೋ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ನಿಧೀಸ್ ಲೈಫ್ ಮಸ್ತ್ ದಿನಾಂಡ್ ಲಾಗ್ ಪಾಡಂದೆ ಒಂಜಿ 3-4 ಡೇಸ್ ಆಂಡಂದು ಆಪ್ನೆನ ಪ್ರಕಾರ ಬ್ಯುಸಿ ಇತ್ತೆ ಒಂಚೂರು ಅಂಚ ಪಾಡ್ರೆ ಆಯ್ಜಿ ಇಂಕ್ ನವರಾತ್ರಿದ ಆಂಡ ಬ್ಯುಸಿ ಆಯ್ತು ಬೊಕ್ಕ ರೀಸೆಂಟ್ ಆದ ಅಕ್ಟೋಬರ್ 13th ಕರ್ವಾ ಚೌತ್ ಬರ್ತನೆ ನಮ್ಮ ಮನ್ಪೂಜ ಅವೇನು ಗೊತ್ತಿಜ್ಜಿ ಎಂಕ್ಲು ಮನ್ಪೂಜ ಯಾ ಮನ್ಪೂಜಿ ನಾರ್ತ್ದಕ್ಕೂ ಜಾಸ್ತಿ ಅವೇನು ಮತ್ತೆ ಸೆಲೆಬ್ರೇಟ್ ಮನ್ಪೇರು ಸೊ ಆಯ್ತು ಇಂಕ್ ಆರ್ಡ್ರ್ ಇತ್ತು ಒಂಚೂರು ಫೇಶಿಯಲ್ ಮೆಹಂದಿ ಆರ್ಡ್ರ್ ಅಂಚ ಐತ ಬ್ಯುಸಿ ಇತ್ತೇನು ಒಂಚೂರು ನೆಟ್ ಸೊ ಕೋಡಿ ಒಂಜಿ ದಿನ ಫ್ರೀ ಆದ ಇನ್ನಿತ ಲಾಗ್ ಮಂತೊಂದುಲ್ಲೆ ಇನ್ನಿತ ಲಾಗ್ ಬತ್ತದು ಸ್ಪೆಷಲ್ ಆದೊಂದು ಡಿಫ್ರೆಂಟ್ ಟಿಪ್ಸ್ ಮಾತೊಂಡು ಮಾತೆಲ್ಲ ಎಂಡು ಮುಟ್ಟ ತುಲೆ ಮಿಸ್ ಮನ್ಪಂದೆ ಹೌ ಟು ಗೆಟ್ ರಿಡ್ ಆಫ್ ಆಯಿಲಿ ಸ್ಕಿನ್ ಫಸ್ಟ್ಗೆ ನಮ್ಮ ಪಾತೆರ್ಗ ಆಯಿಲಿ ಸ್ಕಿನ್ ಇಂಚ ಬರ್ಪುಂಡು ಕೆಲವರಿಗೆ ಇಂಚ ಪ್ರೊಡ್ಯೂಸ್ ಆಪುಂಡು ಆಯಿಲಿ ಸ್ಕಿನ್ ದಾಯಗ ಆತಿಂದು ಹಾಕೊಂಡು ಸೊ ಐಕ್ ದಾದ ಸ್ಕಿನ್ ಕೇರ್ ಫೇಸ್ ಮಾಸ್ಕ್ ದಾದ ಮಾತುಂಡೆ ಅನ್ನ ಡೀಟೇಲ್ ಆದ ನಿಕ್ಲಿಗಿತ್ತೆ ಪನ್ಪೆ ತೂಲೆ ಸೈಡ್ ವಾಯ್ಸ್ ನಾಯ್ಸ್ ಬರೋಂದಿಪ್ಪು ಬಾಲ್ಯದ ನಾಯ್ಸ್ ಅವು ಉಲ್ಲೆಡೆ ಮೈಕ್ಡ್ ಪಾತೆರೊಂದು ಲೇಜಿನ ಮುಲ್ಪ ಹೆಂಗೆ ಬತ್ತ ಡಿಸ್ಟರ್ಬ್ ಉಂಟು ಅದಕ್ಕೋಸ್ಕರ ನಾಯಕ್ ದಾದನ ಬೇತಿನ ಅರೇಂಜ್ಮೆಂಟ್ ಮಂದೆ ಉಲ್ಲಾಯ್ಡು ಇನ್ನು ಡೇ ಬತ್ತದ ಸಂಡೇ ಫಸ್ಟಿಗೆ ಆಯಿಲಿ ಸ್ಕಿನ್ ದಾದ ಪಂಡ ಆಯಿಲಿ ಸ್ಕಿನ್ ಮಾತಿರ್ನೆಲ್ಲ ಸ್ಕಿನ್ ಇಡಿಪ್ಪುಂಡು ಡ್ರೈ ಸ್ಕಿನ್ ಆವಡು ಆಯಿಲಿ ಸ್ಕಿನ್ ಆವಡು ಮಾತಿರ್ನೆಲ್ಲ ಸ್ಕಿನ್ ಇಡು ಆಯಿಲ್ ಪಂದು ಇಪ್ಪುಂಡು ಸೊ ಆಯಿಲ್ ನಿಕ್ಲಿನ ಪೋರ್ಸ್ ದಾದೊಂಡು ಐತ ಅಂಡರ್ಡ್ ಸೆಬೇಸಸ್ ಗ್ಲ್ಯಾಂಡ್ಸ್ ಪಂದಿಪ್ಪುಂಡು ಸೊ ಆ ಸೆಬೇಸಸ್ ಗ್ಲ್ಯಾಂಡ್ಸ್ ನಿಕ್ಲೆಗ್ ಆಯಿಲ್ನ ಪ್ರೊಡ್ಯೂಸ್ ಮನ್ಪುಂಡು ಐತ ಪುದರ್ ಸಿಬಮ್ ಪಂದು ಪನ್ಪೇರು ಆಯಿಲಿ ಇಂದು ದಾದ ಪುಂಡು ಸಿಬಮ್ ದಾದ ಪನ್ಪುಂಡು ನಿಕ್ಲಿನ ಸ್ಕಿನ್ನ ಶೈನಿ ದೀಪುಂಡು ಹೈಡ್ರೇಟ್ ಮನ್ಪುಂಡು ಬೊಕ ಹೆಲ್ದಿ ದೀಪುಂಡು ఒక ಕೆಲವೇರ್ನ ಕೇಸ್ ದಾದ ಪಂಡ ಕೆಲವೇರ್ನ ನೆಟ್ ಒಂಚೂರು ಸೆಬಿಸಸ್ ಗ್ಲಾಂಡ್ಸ್ ದಾದೊಂಡು ಅವು ಜಾಸ್ತಿ ಪ್ರೊಡ್ಯೂಸ್ ಮಾಡ್ಕೊಂಡು ಆಯಿಲ್ನ ಸೊ ಅವು ದಾದಾಪುಂಡು ನಿಕ್ಲಿನ ಆಯಿಲಿ ಸ್ಕಿನ್ ಆದ್ಪುಂಡು ಕೆಲವೇರ್ ನೆಟ್ ಒಂಚೂರು ಇಂದಿಪ್ಪುಂಡು ಬ್ಯಾಲೆನ್ಸ್ ಆದಿಪ್ಪುಂಡು ಕೆಲವೇರ್ ನೆಟ್ ಜಾಸ್ತಿ ಬಂದ್ಪುಂಡು ಸೊ ಐನೇರ್ದಾದ್ರ ನಿಕ್ಲಿನ ಆಯಿಲಿ ಸ್ಕಿನ್ ಆಪುಂಡು ಇಂದು
ಸ್ಕಿನ್ ಬೊಕ್ಕದಾದ ಪಂಡ ಹೆಂಗೆ ಮಸ್ತ್ ಇಷ್ಟ ಆಯಿಲಿ ಸ್ಕಿನ್ ಬಿಕಾಸ್ ಎನ್ನ ಡ್ರೈ ಸ್ಕಿನ್ ಆಯಿಲಿ ಸ್ಕಿನ್ ಹಿಂಗೆ ಮಸ್ತ್ ಇಷ್ಟ ಪಂಡ ಆಯಿಲಿ ಸ್ಕಿನ್ ದಕ್ಲ ಫೇಸ್ ಒಂಥರ ಶೈನಿ ಪುಂಡು ಬೊಕ್ಕ ಗ್ಲಾಸಿ ಲುಕ್ ಮಸ್ತ್ ಇಷ್ಟ ಇಂಕ್ ಸೊ ಕೆಲವೇರ್ನದಾದ ಪಂಡ ಜೆನೆಟಿಕ್ಸ್ ಪ್ರಾಬ್ಲಮ್ ಪನೊಲಿ ಈಜಿನ ಹಾರ್ಮೋನ್ಸ್ ಪ್ರಾಬ್ಲಮ್ ಆದ ಬರ್ಪುಂಡು ಆಯಿಲಿ ಬೊಕ್ಕ ಏಜ್ದ ಪ್ರಾಬ್ಲಮ್ ಆದ ಬರ್ಪುಂಡು ಜೆನೆಟಿಕ್ಸ್ ಪಂಡ ನಿಕ್ಲ ಫ್ಯಾಮಿಲಿಡ್ ಪಂಡ ನಿಕ್ಲ ಪೇರೆಂಟ್ಸ್ ತ್ರೂ ಬತ್ತಿಪ್ಪು ನಿಕ್ಲ ಪೇರೆಂಟ್ಸ್ ದಕ್ಲೆ ನಾಡಲ್ ಒಂಜಿ ಆಯಿಲಿ ಸ್ಕಿನ್ ಇರ್ತಾನೆ ಅವು ನಿಕ್ಲೆಗ್ ಬತ್ತಿಪ್ಪು ಈಜಿನ ಹಾರ್ಮೋನ್ಸ್ ಬತ್ತಿಪ್ಪು ಬೊಕ್ಕ ದಾದ ಪಂಡ ಈ ಜೆನೆಟಿಕ್ ಪ್ರಾಬ್ಲಮ್ಸ್ ದಾದೈತೆ ನಾವು ಒಂಚೂರು ಮಸ್ತ್ ಬಂಗ ಅವೇನು ಪ್ರಿವೆಂಟ್ ಮನ್ಪರೆ ಸೊ ಐಕಂದೆ ಸ್ಕಿನ್ ಕೇರ್ ನಮ್ಮ ಅವೇನು ಫಾಲೋ ಮನ್ಪೋಡು ಹಾಕೊಂಡು ಪಂಡ ಫ್ರೈಡ್ ಐಟಮ್ಸ್ ಬೊಕ್ಕ ಔಟ್ಸೈಡ್ ಫುಡ್ ಅನ್ಹೆಲ್ದಿ ಫುಡ್ ಇನ್ನೊಂದು ಮಸ್ತ್ ನಿಕುಲು ಅವಾಯ್ಡ್ ಮಾಡ್ಕೊಡಾಪುಂಡು ಐಕ ಏನೇನು ಸ್ಕಿನ್ ಕೇರ್ ನಿಕುಲು ಫಾಲೋ ಮಾಡ್ಕೊಡಾಪುಂಡು ಇತ್ತೆ ಆಯಿಲಿ ಸ್ಕಿನ್ ದಾಕುಲು ಎಲ್ಲೇ ಒಂಜಿ ಸ್ಕಿನ್ ರೂಟೀನ್ ಪನ್ಪೆ ನಿಕ್ಲೆಗ್ ಪಂಡ ಓವೆನ್ ಮಾತ ಮನ್ಪೋಚಿ ಪಂದು ಚೂರು ಪನ್ಪೆ ದಾದ ಪಂಡ ಮಸ್ತ್ ಆಯಿಲಿ ಸ್ಕಿನ್ ದಾಕುಲು ದಾದ ಮನ್ಪೇರು ಪಂಡ ಫೇಸ್ ವಾಶ್ ಮನ್ಪುಚೆ ಪಂಡ ಮನ್ಪೋಡು ದಾದ ಮನ್ಪೋಡು ಆಯಿಲಿ ಸ್ಕಿನ್ ದಾಕುಲು ಅಟ್ಲೀಸ್ಟ್ ಟ್ವೈಸ್ ಅ ಡೇ ಫೇಸ್ ವಾಶ್ ಮನ್ಪ್ಲೆ ಅಟ್ಲೀಸ್ಟ್ ಬೆಡ್ ಟೈಮ್ ಡೋರ ಫೇಸ್ ವಾಶ್ ಮಂತದ್ದು ಏನು ಮನ್ಪ್ಲೆ ಜಾಸ್ತಿ ಫೇಸ್ ವಾಶ್ ಮನ್ಪೆರ ಪೋಚಿ ಬಟ್ ಅಟ್ಲೀಸ್ಟ್ ಟ್ವೈಸ್ ಅ ಡೇ ಫೇಸ್ ವಾಶ್ ಮನ್ಪ್ಲೆ ಬೊಕ್ಕ ದಾದ ಪಂಡ ಸೋಪ್ ಈ ಡಿಟರ್ಜೆಂಟ್ ಸೋಪ್ ಬೊಕ್ಕ ಫ್ರೇಗ್ರೆನ್ಸ್ ಸೋಪ್ ಅವೇನು ಮಾತ ಯೂಸ್ ಮನ್ಪೋಚಿ ಹಾರ್ಶ್ ಸೋಪನ್ನು ಮಾತ ಯೂಸ್ ಮನ್ಪೆರ ಪೋಚಿ ಒಂಥರ ನಿಕ್ಕುಲು ಗ್ಲಿಸರಿನ್ ಸೋಪ್ ಪನ್ ಬರ್ಪುಂಡು ಮೆಡಿಕಲ್ ಸ್ಟೋರ್ ಅವೈಲೇಬಲ್ ಇಪ್ಪುಂಡು ಮೆಡಿಕಲ್ ಸ್ಟೋರ್ಲ ಸೊ ಅವೇನು ಯೂಸ್ ಮನ್ಪ್ಲೆ ಈಜಿನ ಗ್ಲಿಸರಿನ್ ಕಂಟೆಂಟ್ ಹೈ ಇತ್ತಿನಂಚಿನ ಸೋಪ್ ತೂದು ಯೂಸ್ ಮನ್ಪ್ಲೆ ಅವು ಬೆಸ್ಟ್ ನೆಕ್ಸ್ಟ್ ಟಾಪಿಕ್ ಬರ್ತದೆ ಏಜ್ದ ದಾದ ಪನೊಲಿ ಪಂಡ ನಿಕ್ಕಲ್ನ ಏಜ್ ಆ ಸರ್ಟೆನ್ ಟೈಮ್ ನಿಕ್ಕಲ್ನ ಆಯಿಲ್ ಕರೆಕ್ಟ್ ಸಿಬಮ್ ಆಯಿಲ್ ದಾದೊಂಡು ಕರೆಕ್ಟ್ ಪ್ರೊಡ್ಯೂಸ್ ಆಜಿನ ಕಡೆ ಪನ್ಲಕನೆ ಕೆಲವೆರ್ನ ಸ್ಕಿನ್ ಮಸ್ತ್ ಆಯಿಲ್ ಪ್ರೊಡ್ಯೂಸ್ ಆಪುಂಡು ಕೆಲವೆರ್ನ ಸ್ಕಿನ್ ಲೆಸ್ ಪ್ರೊಡ್ಯೂಸ್ ಆಪುಂಡು ಸೊ ಅವು ದಾದಪ್ಪುಂಡು ಡ್ರೈ ಸ್ಕಿನ್ ಕನ್ವರ್ಟ್ ಆಪುಂಡು ಏರ್ನ ಜಾಸ್ತಿ ಆಯಿಲ್ ಇದಿಪ್ಪುಂಡು ಅಕ್ಲನ ಆಯಿಲಿ ಸ್ಕಿನ್ ಕನ್ವರ್ಟ್ ಆದಿಪ್ಪುಂಡು ಅಂಚೆನೆ ಏಜಿಂಗ್ ಸ್ಕಿನ್ ಪಂಡ ನಿಕ್ಲಿನ ಸ್ಕಿನ್ ಕರೆಕ್ಟ್ ಪ್ರೋಟೀನ್ ತಿಕ್ಕುಜಿ ಸೊ ಪ್ರೋಟೀನ್ ಪಂಡ ದಾದ ಪನೊಲಿ ಕೊಲಾಜಿನ್ ಪನೊಲಿ ನಿಕ್ಲು ಕೇಂದಿಪ್ಪರು ಕೊಲಾಜಿನ್ ಪಂಡ ದಾದ ಪಂಡ ನಿಕ್ಲಿನ ಹೇರ್ಗೆ ತಿಕ್ಕು ಅಂಚಿನ ಕೊಲಾಜಿನ್ ಟ್ರೀಟ್ಮೆಂಟ್ ಅಂಚೆನೆ ನಿಕ್ಲಿನ ಸ್ಕಿನ್ಗೆ ಅವು ತಿಕ್ಕೋಡು ಫೇಸ್ಗೆ ಸೊ ಆ ಟೈಮ್ಡು ಪ್ರೋಟೀನ್ ಕೊಲಾಜಿನ್ ಬೊಕ್ಕ ನಿಕ್ಲಿನ ಸಿಬಮ್ ಆಯಿಲ್ ಮಸ್ತ್ ಡೌನ್ ಇತ್ತನ ಇಂಚ ಪ್ರಾಬ್ಲಮ್ ಬರ್ಪುಂಡು ಕೊಂಚಿದಾದ ಪಂಡ ನಿಕ್ಲಿನ ಸ್ಕಿನ್ ಇತ್ತೆ ಇಪ್ಪು ಪಂಡ ಆಯಿಲಿ ಸ್ಕಿನ್ ಇತ್ತೆ ಇಪ್ಪು ಪಂಡ ಯಂಗ್ ಏಜ್ಡ್ ಬಟ್ ಅಂಚೆನೆ ನೆಕ್ಸ್ಟ್ ಇಪ್ಪುನು ಒಂದು ಪಂಡ್ರೆ ಆಪುಜಿ ಚೇಂಜ್ ಆವನ್ಪು ನಿಕ್ಲಿನ ಸ್ಕಿನ್ ಕೇರ್ ಸ್ಕಿನ್ ರೂಟೀನ್ ಸೊ ನಿಕ್ಲಿನ ಸ್ಕಿನ್ ನಿಕ್ಲು ಇವ್ಯಾಲ್ಯುವೇಟ್ ಮಂತು ಒಂದಿಪ್ಪೋಡು ನಿಕ್ಲಿನ ಏಜ್ದ ಪ್ರಕಾರ ಆ್ಯಸ್ ನಿಕ್ಲು ಏಜ್ ನಿಕ್ಲಿನ ಓಲ್ಡ್ ಅವನ್ ಬರ್ಪುಂಡು ಸೊ ನಿಕ್ಲಿನ ಸ್ಕಿನ್ ನಿಕ್ಲು ಇವ್ಯಾಲ್ಯುವೇಟ್ ಮಂತು ಒಂದಿಪ್ಪೋಡು ದಾಯ್ ಪಂಡ ಏರ್ನ 30s ಇತ್ತದಾದ ಸ್ಕಿನ್ ಇಂಚೆ ಒಂಜಿ ನೆಟ್ಟಿಪ್ಪುಂಡ ಮಸ್ತ್ ಚೇಂಜಸ್ ಇಪ್ಪು ಪಂಡ 20s ಎಂಚೆ ಇಪ್ಪುಂಡ ನಿಕ್ಲಿನ ಸ್ಕಿನ್ ಮಸ್ತ್ ಶೋಕ್ ಆದು ಬಟ್ 30s ಅಂಚೆ ಇಪ್ಪುಜಿ ಮಸ್ತ್ ಚೇಂಜ್ ಆಪುಂಡು ಸ್ಯಾಗ್ ಆಪುಂಡು ಕೆಲವಿನ ಸ್ಕಿನ್ ಮಾತ ಸೊ ಮೇಂಟೈನ್ ಮಂತೊಂದು ಇಪ್ಪಲಿ ಸ್ಕಿನ್ ನೆಕ್ಸ್ಟ್ ಮೇಕಪ್ದ ಬಗ್ಗೆ ಚುಪ್ಪಾತಿರ್ಗ ಆಯಿಲಿ ಸ್ಕಿನ್ ದೊಕ್ಲೇನು ಮಸ್ತ್ ದಾದ ಬಂತ ತೂಯಿನ ಪ್ರಕಾರ ಆಯಿಲಿ ಸ್ಕಿನ್ ಹೈಡ್ ಮನ್ಪರೆ ಮೇಕಪ್ ಆಡ್ವೇರು ಮಸ್ತ್ ಜಾಸ್ತಿ ಆಯಿಲಿ ಸ್ಕಿನ್ ಇತ್ತಿನಕ್ಲೇನ ಅಕ್ಲೆಗ್ ಅಕ್ಲು ಮೇಕಪ್ ಪಾಡ್ದು ಹೈಡ್ ಮನ್ಪೇರು ಆಯಿಲಿ ಸ್ಕಿನ್ ಸೊ ಅವಿನೊಂಜಿ ಮನ್ಪೇರು ಪೋಚಿ ಬಿಕಾಸ್ ಅವು ನಲ್ಲಾತ್ ನಿಕ್ಲಿನ ಕಂಡೀಷನ್ ವರ್ಸ್ಟ್ ಮಂತ್ ಪಾಡ್ನು ಎಸ್ಪೆಷಲಿ ಫೌಂಡೇಶನ್ ಸೊ ನಿಕ್ಲೆಗ್ ಅಂಚಲೆ ಮೇಕಪ್ ಮನ್ಪೊಡುಂದಾಂಡ ಆಯಿಲಿ ಸ್ಕಿನ್ ದಕ್ಲೆಗ್ ವಾಟರ್ ಬೇಸ್ಡ್ ಫೌಂಡೇಶನ್ ದೆತ್ತೊನ್ಲೆ ಇನ್ಸ್ಟೆಡ್ ಆಫ್ ಆಯಿಲಿ ಬೇಸ್ಡ್ ದೆತ್ತೊನ್ನೆ ಫೌಂಡೇಶನ್ ಇಂಚೆನ ಬೇತ ಪ್ರಾಡಕ್ಟ್ಸ್ ವಾಟರ್ ಬೇಸ್ಡ್ ಇರ್ತದೆ ಅವು ಬೆಸ್ಟ್ ಆ್ಯಂಡ್ ಬೊಕ್ಕೊಂಜಿದಾದ ಪಂಡ ನಿಕುಲು ದೆತ್ತೊನ್ನಾಗ ಐಟ್ ಲೇಬಲ್ಡ್ ನಾನ್ ಕೊಮಿಡೋಜೆನಿಕ್ ಲೆಸ್ ಪಂದಿಂಚ ಅಂಚೆ ಇಪ್ಪುಂಡು ಒಂಚೂರು ಅವೇನೊಂಚೂರು ಚೆಕ್ ಮಂತದ್ದು ತೂದು ದೆತ್ತೊನ್ಲೆ ಆಯಿಲಿ ಸ್ಕಿನ್ ದಕ್ಲು ಅವು ಬೆಸ್ಟ್ ನಿಕ್ಲಿನ ಸ್ಕಿನ್ಗೆ ಇತ್ತೆ ಆಯಿಲಿ ಸ್ಕಿನ್ ದಕ್ಲು ಎಲ್ಲೇ ಒಂಜಿ ಸ್ಕಿನ್ ರೂಟೀನ್ ಪನ್ಪೆ ನಿಕ್ಲೆಗ್ ಪಂಡ ಓವೆನ್ ಮಾತ ಮನ್ಪೋಚಿ ಪಂದು ಚೂರು ಪನ್ಪೆ ದಾದ ಪಂಡ ಮಸ್ತ್ ಆಯಿಲಿ ಸ್ಕಿನ್ ದಕ್ಲು ದಾದ ಮನ್ಪೇರು ಪಂಡ ಫೇಸ್ ವಾಶ್ ಮನ್ಪುಚೆ ಪಂಡ ಮನ್ಪೋಡು ದಾದ ಮನ್ಪೋಡು ಆಯಿಲಿ ಸ್ಕಿನ್ ದಕ್ಲು ಅಟ್ಲೀಸ್ಟ್ ಟ್ವೈಸ್ ಅ ಡೇ ಫೇಸ್ ವಾಶ್ ಮನ್ಪ್ಲೆ ಅಟ್ಲೀಸ್ಟ್ ಬೆಡ್ ಟೈಮ್ ಡೋರ ಫೇಸ್ ವಾಶ್ ಮಂತದ್ದು ಏನು ಮನ್ಪ್ಲೆ ಜಾಸ್ತಿ ಫೇಸ್ ವಾಶ್ ಮನ್ಪೆರ ಪೋಚಿ ಬಟ್ ಅಟ್ಲೀಸ್ಟ್ ಟ್ವೈಸ್ ಅ ಡೇ ಫೇಸ್ ವಾಶ್ ಮನ್ಪ್ಲೆ ಬೊಕ್ಕ ದಾದ ಪಂಡ ಸೋಪ್ ಈ ಡಿಟರ್ಜೆಂಟ್ ಸೋಪ್ ಬೊಕ್ಕ ಫ್ರೇಗ್ರೆನ್ಸ್ ಸೋಪ್ ಅವೇನು ಮಾತ ಯೂಸ್ ಮನ್ಪೋಚಿ ಹಾರ್ಶ್ ಸೋಪನ್ನು ಮಾತ ಯೂಸ್ ಮನ್ಪೆರ ಪೋಚಿ
ಒಂಥ ನಿಕ್ಕುಲು ಗ್ಲಿಸರಿನ್ ಸೋಪ್ ಪಂದು ಬರ್ಪುಂಡು ಮೆಡಿಕಲ್ ಸ್ಟೋರ್ ಅವೈಲೇಬಲ್ ಇಪ್ಪುಂಡು ಅವು ಮೆಡಿಕಲ್ ಸ್ಟೋರ್ಲ ಸೊ ಅವೇನು ಯೂಸ್ ಮನ್ಪುಲಿ ಈಜಿನ ಗ್ಲಿಸರಿನ್ ಕಂಟೆಂಟ್ ಹೈ ಇತ್ತಿನಂಚಿನ ಸೋಪ್ ತೂದು ಯೂಸ್ ಮನ್ಪುಲೆ ಅವು ಬೆಸ್ಟ್. ಸೊ ನೆಕ್ಸ್ಟ್ ಟಾಪಿಕ್ ಫೇಸ್ ಪ್ಯಾಕ್ದ ಬಗ್ಗೆ ಇದು ಮಾತ್ರ ತೂಯರು. ಥ್ಯಾಂಕ್ ಯು ಸೋ ಮಚ್ ಇಡ್ಡೆ ಮುಟ್ಟ ತೂಯಿನೇಕ್. ನೆಕ್ಸ್ಟ್ ನಾನು ನಮ್ಮ ಫೇಸ್ ಪ್ಯಾಕ್ದ ಬಗ್ಗೆ ಪಾತಾಗ ಇನಿ ಆನ್ ಫೇಸ್ ಪ್ಯಾಕ್ ಅವು ಮಾತದೆ ತೊಂದೆ ಬಂದ ಟೊಮ್ಯಾಟೊ ಬೊಕ್ಕ ಅಲೋವಿರಾ ಬೊಕ್ಕ ಕಾಸ್ಮೆಟಿಕ್ ಕ್ಲೇ ಪಂದು ಐತ ಬಗ್ಗೆ ನಿಕ್ಲೆಗ್ ಲಾಸ್ಟಿಗೆ ಪನ್ಪೆದ ಅದ ಪಂದು ಸೊ ಸ್ಕಿಪ್ ಮನ್ಪಂದು ಲಾಸ್ಟ್ ಮುಟ್ಟ ತೂಲೆ ಆಯ್ತು. ಫಸ್ಟ್ಗೆ ಟೊಮ್ಯಾಟೊದ ಬಗ್ಗೆ ಪಾತಾಗ ಟೊಮ್ಯಾಟೊ ಆ್ಯಸ್ ಯೂಶುವಲ್ ನಿಕ್ಲೆಗ್ ಟೊಮ್ಯಾಟೊಡು ಸ್ಯಾಲಿಸಿಲಿಕ್ ಆ್ಯಸಿಡ್ ಕಂಟೇನ್ ಉಂಡು. ಸೊ ದಾದ ಪನೊಲಿ ಆಕ್ನೆ ಪ್ರೋನ್ ಸ್ಕಿನ್ ಅದಕ್ಲೆ ಮಸ್ತ್ ಬೆಸ್ಟ್ ಅನ್ನು ಪನೊಲಿ ఒక ಈ ಟೊಮ್ಯಾಟೊಡು ದಾದ ಮನ್ಪೇರು ನಿಕ್ಲಿನ ಎಕ್ಸೆಸ್ ಆಯಿಲ್ ದಾದು ನಾವೇನು ಮಸ್ತ್ ಅಬ್ಸಾರ್ಬ್ ಮನ್ಪುಂಡು ಬೊಕ್ಕ ನಿಕ್ಲಿನ ರಿಂಕಲ್ಸ್ ರೆಡ್ಯೂಸ್ ಮನ್ಪುಂಡು ಬೊಕ್ಕ ನಿಕ್ಲಿನ ಪೋರ್ಸ್ ದಾದು ನಾವೇನು ಮಾತ್ರ ಟೈಪ್ ಮನ್ಪುಂಡು ನ್ಯಾಚುರಲ್ ಸನ್ಸ್ಕ್ರೀನಂದೇ ಪನೊಲಿ ತೊಂದರೆ ಹೆಚ್ಚು ಪಂಡಲ್ಲ. ಬೊಕ್ಕ ದಾದ ಮನ್ಪುಂಡು ನೆಟ್ ವಿಟಮಿನ್ ಎ ಉಂಡು, ವಿಟಮಿನ್ ಕೆ, ವಿಟಮಿನ್ ಸಿ ಟೊಮ್ಯಾಟೊಡು ಉಂಡು. ಸೊ ನೆಕ್ಸ್ಟ್ ನಮ್ಮೈತೆ ಸ್ಕ್ರಬ್ದೆಲ್ಲ ಕವಿ. ಸೊ ಯಾನು ಇನಿ ದಾಯ ಎಕ್ಸ್ಫೋಲಿಯೇಷನ್ ಮಂತೊಂದ್ಲೆ ಪಂಡ ಸ್ಕ್ರಬ್ ದಾಯ್ ಪಂಡ ನೆಟ್ ಫೇಸ್ ಪ್ಯಾಕ್ ಆದ್ಲೆ ನಿಕ್ಲೆ ಪಾಡೊಲಿ ನಾರ್ಮಲ್ ಖಾಲಿ ನೆತ್ತ ಟೊಮ್ಯಾಟೊ ಪಲ್ಪ್ ದೆತ್ತೊಂದು ಫೇಸ್ ಪ್ಯಾಕ್ ಪಾಡೊಲಿ. ಸ್ಕ್ರಬ್ ದಾಯ ಮಂತೊಂದ್ಲೆ ಪಂಡ ಸ್ಕ್ರಬ್ ನಿಕ್ಲ ದಾದಾಪುಂಡು ನಿಕ್ಲ ಡೆಡ್ ಸ್ಕಿನ್ ಸೆಲ್ಸ್ ರಿಮೂವ್ ಮನ್ಪುಂಡು ನಿಕ್ಲ ಔಟರ್ ಲೇಯರ್ ಆಫ್ ದ ಸ್ಕಿನ್ ಉಂಡದೆ ಅವೇ ಆ ಔಟರ್ ಲೇಯರ್ ಆಫ್ ದ ಸ್ಕಿನ್ದ ನೆಡ್ದು ನಿಕ್ಲ ಡೆಡ್ ಸ್ಕಿನ್ ರಿಮೂವ್ ಮನ್ಪುಂಡು ಐಕೋಸ್ಕರ ಎಕ್ಸ್ಫೋಲಿಯೇಷನ್ ಮಂತೊಂದುಲ್ಲೆ. ಸೊ ಬಲ್ಲೆ ಎಂಚ ಮನ್ಪುಂಡು ಇಂದು ಟೊಮೆಟೊ ಪಲ್ಪ್ ಏನು ಗ್ರೈಂಡ್ ಮಂತದೆ ಟೊಮೆಟೊ ಪಲ್ಪನ್ನು ಐಕ್ ಶುಗರ್ ಪಾಡುವ ಚೂರು ಅದಕ್ಕೆ ಚೂರು ಮಿಕ್ಸ್ ಮನ್ಪ್ಲೆ ಎಕ್ಸ್ಫೋಲಿಯೇಷನ್ದೆಲ್ಲಕ್ಕೆ ಯೂಸ್ ಮನ್ಪ್ಲೆ ಸ್ಕ್ರಬ್ದೆಲ್ಲಕ್ಕೆ ಯೂಸ್ ಮನ್ಪ್ಲೆ ನಾನು ಖಾಲಿಲ ಟೊಮೆಟೊ ಪಾಡೋಲಿ ತೊಂದರೆ ಇಚ್ಚಿ ಬಟ್ ಯಾನ್ ಶುಗರ್ದು ಒಂಚೂರು ಇನ್ನು ಮಂತ್ ಪಾಡೋದಿಲ್ಲ ಸ್ಕ್ರಬ್ದೆಲ್ಲಕ್ಕ ಮಂತೊಂದಿಲ್ಲ. ಫೇಸ್ ಪ್ಯಾಕ್ ಇನ್ನು ಯಾನ್ ಇರೇತ್ನ ಫೇಸ್ಗೆ ಪಾಡುವೆ ಬಿಕಾಸ್ ಅಲ್ಲ ಫೇಸ್ ಒಂಚೂರು ಆಯಿಲ್ ಉಂಡು ಇದು ತೋಂದಿಪ್ಪರ ಅಲ್ಲ ಸ್ಕಿನ್ ಆಯಿಲಿ ಸ್ಕಿನ್ ಅಲ್ಲ ಎಣ್ಣೆಗೆ ಪಾಡ್ರೆ ಬಿಕಾಸ್ ಎನ್ನ ತೋಂದಿಪ್ಪರ ಮಸ್ತ್ ಡ್ರೈ ಸ್ಕಿನ್. ಸೊ ಆಪುಜಿ ಅಲ್ಲಿ ಪಾಡು ಅಲ್ಲಿ ವಾಶ್ ಮಂತ್ ಬೈದಲ್ಲಿ ಫೇಸ್ ಇದೇನೇನು ಪಾಡೋದಿಲ್ಲ ಇಫುಮೆ ಇಫುಮೆ ಎತ್ರ ಕೊಂಸ ಇಫು ಫೇರ್ ಕೊಂಸ. ಸೊ ಸರ್ಕ್ಯುಲರ್ ಮೂಮೆಂಟಡ್ ಆಹೋ ಕೊಂಸ ಅಪ್ವರ್ಡ್ ವಯಸ್ಸು ಕೊಂಸ ಅಲ್ಲೇ ಗೊತ್ತಾ ಒಂಜಿ ಬಟ್ ನಿಕುಲ್ ಪಾಡ್ನಾಗೆ ಪಲ ಡೌನ್ಗೆ ಪಾಡೊಚ್ಚಿ ಅಪ್ವರ್ಡ್ಗೆ ಪಾಡಲಿ ಸರ್ಕ್ಯುಲರ್ ಮೂಮೆಂಟ್ಗೆ ಮನ್ಪಲೆ ಮಸಾಜ್ Oui. Je vais laver. Oui. Quoi hein? Faut mettre ici aussi. ಅಲ್ಲ ಫೋಟೋ ಬೊಕ್ಕ. ಸೊ ತೂ ಒಂದಿಪ್ಪ ನಿಗುಲು ಡ್ರೈ ಆತನಲ್ಲ ಸ್ಕಿನ್ ಒಂಚೂರು ಅಲೋವಿರಾ. ಸೊ ಅಲೋವಿರಾ ದಾದ ಪನೊಲಿ ಅಲೋವಿರಾ ಹೈಡ್ರೇಟ್ ಮನ್ಪು ನಿಕ್ಲಿನ ಸ್ಕಿನ್ನ ಬೊಕ್ಕ ನಿಕ್ಲಿನ ನ್ಯಾಚುರಲ್ ಟೋನ್ ಪನೊಲಿ ನಿಕ್ಲಿನ ಸ್ಕಿನ್ ಕ್ಲೆನ್ಸ್ ಮನ್ಪುನ ಅಂಚಿನ ಮೆಟೀರಿಯಲ್ ಬೊಕ್ಕ ನಿಕ್ಲಿನ ಸ್ಕಿನ್ ಲೈಟ್ಲಿ ಮಾಯ್ಶ್ಚರೈಸ್ ಮನ್ಪುನ ಅಂಚಿನ ಪನೊಲಿ. ಸೊ ಅಲೋವಿರಾ ಪಂಡಾಗ ಮಾತೆರ್ಲ ಗೊತ್ತಾಪುನ ವಾಟರ್ ಬೇಸ್. ಸೊ ಹೈಲಿ ವಾಟರ್ ಬೇಸ್ ಇಂಜು ಪಂಡ 90% ಆಫ್ ನೆಟ್ ವಾಟರ್ ಇಪ್ಪುನು ಉಲ್ಲ ಮಿಡಲ್ ಲೇಯರ್ ತುನಗನ ಗೊತ್ತ ಜೆಲ್ ಆಯ್ತಾ. ಸೊ ವಾಟರ್ ಲೇಯರ್ ಇಪ್ಪುನು. ಸೊ ಇತ್ತೆ ನೆಕ್ಸ್ಟ್ ಟಾಪಿಕ್ ಹೈಡ್ರೇಟ್. ಸೊ ಕ್ಲೆನ್ಸ್ ದಾದ ಪಂಡ ಕ್ಲೆನ್ಸಿಂಗ್ ಪಂಡ ಅಲೋವೆರಾಡ್ ಆ್ಯಂಟಿ ಬ್ಯಾಕ್ಟೀರಿಯಲ್ ಪ್ರಾಪರ್ಟೀಸ್ ಉಂಡು. ಸೊ ಇನ್ನು ನಿಕ್ಲಿಗೆ ಕ್ಲೆನ್ಸರ್ ಲಕ್ಕ ಯೂಸ್ ಮಾಡ್ಕೊಳ್ಳಿ ಸ್ಕಿನ್ನನ್ನು ಕ್ಲೆನ್ಸ್ ಮಾಡ್ಕೊಂಡು ಬೊಕೊಂಜಿ ದಾದ ಪಂಡ ಲೈಟ್ಲಿ ಮಾಯ್ಶ್ಚರೈಸರ್ ಪಂಡೆ ಅವು ದಾಯಗ ಪಂಡೆ ಪಂಡ ನಿಕ್ಲಿನ ಸ್ಕಿನ್ ಅವು ಅಲೋವಿರಾಡ್ ದಾದ ಪಂಡ ನಾನ್ ಕೊಮಿಡೋಜೆನಿಕ್ ಪಂದು ಉಂಡು. ಸೊ ಅವು ದಾದ ಪಂಡ ನಿಕ್ಲಿನ ದಾದ ಪ್ರೋನ್ ಎಂದು ಪೋರ್ಸ್ ದಾದ ಅವೇನು ಬ್ಲಾಕ್ ಮನ್ಪುಜಿ ಬೊಕ್ಕ ದಾದ ಪಂಡ ನಿಕ್ಲಿನ ಇರಿಟೇಟೆಡ್ ದಾದ ಮನ್ಪೇರು ಪ್ರೋನ್ ಸ್ಕಿನ್ ಇರಿಟೇಟೆಡ್ ಆಕ್ನೆ ಪ್ರೋನ್ ಸ್ಕಿನ್ ದಾದನು ಅವೆಲ್ಲ ಇನ್ ಮನ್ಪೇರ ಹೋಗ್ಜೋ ಬ್ಲಾಕ್ ಮನ್ಪೇರ ಹೋಗ್ಜಿ. ಸೊ ಅಲೋವಿರಾ ಪಂಡ ಆ್ಯಂಟಿ ಇನ್ಫ್ಲಮೇಟರಿ ಒಂಜಿ ಇಂದು. ಸೊ ದಾದ ಮನ್ಪೇರ ಅಲೋವಿರಾ ನಿಕ್ಲಿನ ಇರಿಟೇಟ್ ಸ್ಕಿನ್ ದಾದೆ ಪುನ ಅವೇನು ಇಂಪ್ರೂವ್ ಮನ್ಪೇರ ಹೆಲ್ಪ್ ಮನ್ಪುಣ ಬೊಕ್ಕ ದಾದ ಪಂಡ ಅಲೋವಿರಾ ಮಾತ ಸ್ಕಿನ್ ಟೈಪ್ ಆ್ಯಂಡ್ ಬೆಸ್ಟ್ ಫಾರ್ ಆಯಿಲಿ ಸ್ಕಿನ್ ಅಂತ ಪನೊಲಿ ದಾಯಗ ಪಂಡ ನೆಟ್ ನ್ಯಾಚುರಲ್ ಆಸ್ಟ್ರಿಜೆಂಟ್ ಇಪ್ಪುನೇಡ್ದಾದ್ರ ನಿಕ್ಲಿನ ಎಕ್ಸೆಸ್ ಆಯಿಲ್ ದಾದೆ ಪುನ ಅವೇನು ರೆಡ್ಯೂಸ್ ಮನ್ಪೇರೆ ಹೆಲ್ಪ್ ಮನ್ಪುಡು ಥ್ರೂ ನ್ಯಾಚುರಲ್ ಆಸ್ಟ್ರಿಜೆಂಟೆಡ್
ಬೊಕ್ಕ ಪಂಡ ನೆತ್ತ ಮಾಸ್ದ ಬಗ್ಗೆ ಪಾತಿರ್ಗ ಮಾಸ್ಕ್ ಎಂಚ ಮನ್ಕೊಂಡು ಬಂದ ಅಲೋವೆರಾ ನಿಕುಲು ದೆತ್ತೊಂದು ಫಸ್ಟ್ಗೆ ಅವನ್ ಕೋಲ್ಡ್ ವಾಟರ್ ವಾಶ್ ಮನ್ಪ್ಲೆ ಅಲೋವೆರಾನು ಐದು ಬೊಕ್ಕ ಶಾರ್ಪ್ ನೈಫ್ ವರ್ಟಿಕಲ್ ಆದ ಕಟ್ ಮಂತದ ಉಲಾಯ್ದ ಜೆಲ್ಲನ್ನು ರಿಮೂವ್ ಮಂತದ್ದು ನಿಕ್ಲಿಗೆ ಏತ್ ಬೋರ್ಡ್ ಆದ್ಯತದ್ಲ ದೇವಲಿ ಈಜಿನ ನಿಕ್ಲು ಒಂಚೂರು ದಿನಕ್ಕೆ ದೀಪಾರ ಬಂದಾಂಡ ಟೈಟ್ ಕಂಟೈನರ್ಡ್ ಅವಿನ ಎಡ್ಡೆ ಟೈಟ್ ಮಂತ್ ಸೀಲ್ ಮಂತ್ ದೀವಡ್ ಹಾಕೊಂಡು ಈಜಿ ನಾವು ಹಾಳು ಹಾಕೊಂಡು ಸೊ ಪ್ರೊಟೆಕ್ಷನ್ಗೋಸ್ಕರ ಅವಿನ ಎಡ್ಡೆ ಸೀಲ್ ಮಂತದ ಟೈಟ್ ಏರ್ ಟೈಟ್ ನೆಟ್ ಇನ್ ಮಂತದ ಇಲ್ಲೇ ಬಾಕ್ಸ್ಡ್ ಸೊ ಏತ್ ಬೋರ್ಡು ನಿಕ್ಲಿಗೆ ಆತೇನು ಒಂಚೂರು ದೆತ್ತೊಂದು ಜೆಲ್ಲನ್ನು ಫೇಸ್ಗೆ ಡೈರೆಕ್ಟ್ ಅಪ್ಲೈ ಮನ್ಪೊಲಿ ತೊಂದರೆ ಈಜಿಂದ ನಿಕ್ಲಿಗೆ ಲೆಮನ್ ಜ್ಯೂಸ್ ಒಟ್ಟಿಗೆಲ್ಲ ಅಪ್ಲೈ ಮನ್ಪೊಲಿ ಈಜಿನ ಓಟ್ಸ್ ದಾದೊಂದು ಐದೊಟ್ಟಿಗೆಲ್ಲ ಅಪ್ಲೈ ಮನ್ಪೊಲಿ ನೆಕ್ಸ್ಟ್ ಟಾಪಿಕ್ ಬರ್ತದೆ ಕಾಸ್ಮೆಟಿಕ್ ಕ್ಲೇ ಸೊ ಕಾಸ್ಮೆಟಿಕ್ ಕ್ಲೇ ದಾದೊಂಡು ಕಾಸ್ಮೆಟಿಕ್ ಕ್ಲೇ ಇಂದು ದಾದ ಮನ್ಪೇರು ಇಂದು ಫ್ರಾನ್ಸ್ರದ್ದು ಬೈದಿನ ಅಂಚಿನ ಒಂಜಿ ಪ್ರಾಡಕ್ಟ್ ಇಂದು ಇತ್ತೆಂಡ ತೋಷ್ಪಾಯರಂಡ ಇಜ್ಜಿ ಅವು ಖಾಲಿ ಆತಂಡು ನಾನು ನೆಕ್ಸ್ಟ್ ಇತ್ತೆ ಬತ್ತನ ತೋಷ್ಪಾವಲಿ ಈಜಿನ ಇಜ್ಜಿ ಇಂಡಿಯಾಡ್ದು ಫ್ರಾನ್ಸ್ರದ್ದು ಬೈದಿನ ಅಂಚಿನ ಇಂದು ನೆಟ್ ಕಾಸ್ಮೆಟಿಕ್ ಕ್ಲೇ ಮಸ್ತ್ ಕ್ಲೇ ಉಂಡು ಡ್ರೈ ಸ್ಕಿನ್ ದಕ್ಲೆ ಆಯಿಲಿ ಸ್ಕಿನ್ ಸೊ ಐಟ್ ಆಯಿಲಿ ಸ್ಕಿನ್ ದಕ್ಲೆ ಬೆಸ್ಟ್ ಫಂಡ ಫ್ರೆಂಚ್ ಗ್ರೀನ್ ಕ್ಲೇ ಪಂದು ತುಲೆ ಫ್ರೆಂಚ್ ಗ್ರೀನ್ ಕ್ಲೇ ಪಂದು ಇಂದು ಆಯಿಲಿ ಸ್ಕಿನ್ ದಕ್ಲೆ ಬೆಸ್ಟ್ ಇಂದು ದಾದ ಪಂಡ ನೆಕ್ ಕಾಸ್ಮೆಟಿಕ್ ಕ್ಲೇನ್ಲ ಪನ್ಪೇರು ಈಜಿನ ಹೀಲಿಂಗ್ ಕ್ಲೇನ್ಲ ಪನ್ವಲಿ ತೊಂದರೆ ಪನ್ಪೇರು ಇಂದು ಒಂಥರ ದಾದ ಪೌಡರ್ ಫಾರ್ಮ್ಡ್ ಒಂಥರ ಗ್ರೀನ್ ನೆಟ್ ಪೌಡರ್ ಫಾರ್ಮ್ಡ್ ಬರ್ಕೊಂಡು ಐದು ಬೊಕ್ಕ ದಾದ ಪಂಡ ಇಂದು ಬೆಸ್ಟ್ ಫಾರ್ ಆಯಿಲಿ ಸ್ಕಿನ್ ಈಜಿನ ಆಕ್ನೆ ಪ್ರೋನ್ ಸ್ಕಿನ್ಗೆ ಬೆಸ್ಟ್ ಪಂದು ಪನ್ವಲಿ ನೆತ್ತ ಫೇಸ್ ಪ್ಯಾಕ್ ಎಂಚ ಮನ್ಪುಂಡು ಪನ್ಪೆ ಇಂದು ಪೌಡರ್ ಫಾರ್ಮ್ ಅದು ಬರ್ಕೊಂಡು ಪಂಡೆ ಸೊ ಪೌಡರ್ ಒಂಚೂರು ದತ್ತೊಲಿ ಒಂಜಿ ಟೇಬಲ್ ಸ್ಪೂನ್ ಅದು ಪೌಡರ್ ದತ್ತೊಂದು ನೀರು ಮಿಕ್ಸ್ ಮನ್ಪೊಲಿ ಯಾನ್ ಮಾತ್ರ ನಿಕ್ಲಿಗೆ ರೋಸ್ ವಾಟರ್ ಮಿಕ್ಸ್ ಮನ್ಪೇರ ಸಜೆಸ್ಟ್ ಮನ್ಪದೆ ಪಂಡ ಯಾನ್ ಮಾತೆರ್ಗ್ಲೆ ಪಂತಿನ ಅಂಚನೆ ರೋಸ್ ವಾಟರ್ಸ್ ಸಜೆಸ್ಟ್ ಮನ್ಪೆ ನೀರಿರ್ದು ಸೊ ಒಂಜಿ ಟೀ ಸ್ಪೂನ್ ದಾತು ಟೇಬಲ್ ಸ್ಪೂನ್ ಆಯ್ತು ಒಂಜಿ ಟೀ ಸ್ಪೂನ್ ದಾತು ಇಂದು ಪಾಡ್ಲೆ ರೋಸ್ ವಾಟರ್ ಪಾಡ್ಲೆ ಪಾಡ್ದು ಅವೇನು ಮಿಕ್ಸ್ ಮನ್ಪ್ಲೆ ಮಿಕ್ಸ್ ಮಂತದ ಒಂಜಿ ತೆಲ್ಪು ಇನ್ ಮನ್ಪೇರ್ ಪೋಡ್ಚಿ ಫಾರ್ಮ್ ಒಂಚೂರು ತಿಕ್ ಫಾರ್ಮ್ ಬರ್ಪ್ಲಾಕತ್ತು ಓನ್ಲಿ ಅದು ಬೊಕ್ಕ ಫೇಸ್ ವಾಶ್ ಮಂತದ್ದು ಅವೇನು ಫೇಸಿಗೆ ಅಪ್ಲೈ ಮಂತದ್ದು ಅವು ಡ್ರೈ ಆಪನು ಮುಟ್ಲ ಬುಡ್ಲೆ 10 ಮಿನಿಟ್ಸ್ 15 ಮಿನಿಟ್ಸ್ ಎಂಪನ್ ಪೂಜಿ ದಯಪಣ ಒಂಚೂರು ಲೇಟ್ ಡ್ರೈ ಆಪನು ಸೊ ಡ್ರೈ ಆಪನು ಮುಟ್ಟ ಬುಡ್ಲೆ ಬುಡ್ದು ಅವೇನು ವಾರ್ಮ್ ವಾಟರ್ಡ್ ಫೇಸ್ ವಾಶ್ ಮನ್ಪ್ಲೆ ಒಂಚೂರು ಪ್ಯಾಡ್ ಡ್ರೈ ಮನ್ಪ್ಲೆ ಯಾವುದು ಫೇಶಿಯಲ್ ಮನ್ಪುನು ದಾಯೆ ಬೊಕ್ಕ ದಾದ ಪಂಡ ಒಂಜಿ ಕ್ವೆಶನ್ ಫೇಶಿಯಲ್ ಆಯ್ ಬೊಕ್ಕ ಪಾರ್ಲರ್ ದಕುಲು ಏಪಲ ಫೇಸ್ ವಾಶ್ ಮನ್ಪುಜಿ ಸೋಪ್ ಪಾಡೋಚಿ ಪಂದು ಪನ್ಪೇರು ಒಂಜಿ ದಿನ ಮುಟ್ಟ ಸೋಪ್ ಪಾಡೋಚಿ ಪನ್ಪೇರು ದಾಯ್ಗ ಪಂಡ ಕೆಲವರು ಪನ್ಪೇರು ಸೋಪು ದಾಯ್ಗ ಪಾಡ್ರೆ ಬಲಿ ಸೋಪು ಪಾಡ್ನ ಫೇಶಿಯಲ್ ದಾಯ್ಗ ಮನ್ಪುನು ಬೊಲ್ ದಾಯರಗೋಸ್ಕರ ಸೊ ಸೋಪ್ ಪಾಡ್ನ ಕಪ್ಪ ಪೇರು ಐಕೋಸ್ಕರ ಪಾರ್ಲರ್ ದಕುಲು ಪನ್ಪೇರು ಸೋಪು ಪಾಡೋಚಿ ಪಂದು ಅಂಡ್ ಅಂಚ ಅವು 10 ರೀಸನ್ ಯಾನಿಕ್ಲೆಗ್ ದಾಯ್ಗ ಸೋಪ್ ಪಾಡ್ರೆ ಪಲ್ಲಿ ಪಂದ್ಯಾನ್ ಪನ್ಪೆ ಲಾಸ್ಟ್ ಮುಟ್ಟ ವಿಡಿಯೋ ತುಲೆ ನಿಕ್ಲು ಏಪೋ ಫೇಶಿಯಲ್ ಮನ್ಪೋರ ಅಪಗ ಪಾರ್ಲರ್ ದಕುಲು ಏಪಲ್ಲಿ ಇಂದೇ ಒಂಜಿ ಪನ್ಪೇರು ಒಂಜಿ ರಡ್ದಿನ ಮುಟ್ಟ ಫೇಸ್ ವಾಶ್ ಮನ್ಪೋಚಿ ಸೋಪ್ ಪಾಡೋಚಿ ಪಂದು ಇತ್ತೆ ಕ್ವಶನ್ ದಾದ ತಿನ್ಪಂಡ ದಾಯ್ಗ ಪನ್ಪೇರು ಪಂದು ಮಸ್ತ್ ಜನ ಪನ್ಪೇರು ಇಂದು ಫೇಶಿಯಲ್ ಮನ್ಪೇರು ಬೊಲ್ ದಾಯರಗೋಸ್ಕರ ಸೊ ಸೋಪು ಎಂಕ್ಲು ವಾಶ್ ಮಂತನ ಬ್ಲ್ಯಾಕ್ ಆಪೇರು ಪಂದು ಸೊ ಅವು ರೀಸನ್ ದಾದ ಪಂಡ ನಿಕ್ಲನ ಫೇಸ್ ಕ್ಲೆನ್ಸ್ ಮನ್ಪುವ ದಾಯ್ಗ ಪಂಡ ಆಯಿಲ್ ಬೊಕ್ಕ ಡರ್ಟನ್ನು ಕ್ಲೀನ್ ಮನ್ಪೆರಗೋಸ್ಕರ ದೆಪ್ಪೆರ ಕ್ಲೆನ್ಸ್ ಮನ್ಪೆರಗೋಸ್ಕರ ಬೊಕ್ಕ ದಾದ ಪಂಡ ಸ್ಕ್ರಬ್ ಪಾಡ್ವೇರು ಸ್ಕ್ರಬ್ ಪಾಡ್ನು ಡೆಡ್ ಸ್ಕಿನ್ ರಿಮೂವ್ ಮನ್ಪೆರೆ ಐಡ್ ಬೊಕ್ಕ ಬರ್ಪುಂಡು ಮಸಾಜ್ ಪಾಡ್ನು ನಿಕ್ಲಿನ ಫೇಸ್ ಬ್ಲಡ್ ಸರ್ಕ್ಯುಲೇಷನ್ ಎಡ್ಡೆ ಇಂಪ್ರೂವ್ ಆವಡು ಪನ್ಪುನ ರೀಸನ್ಗೋಸ್ಕರ ಮಸಾಜ್ ಕೊರ್ಪ ಫೇಸ್ ಪ್ಯಾಕ್ಲ ಪಾಡ್ನು ದಾಯಪಂಡ ನಿಕ್ಲಿನ ಸ್ಕಿನ್ನನ್ನು ರಿಪೇರ್ ಮನ್ಪೆರಗೋಸ್ಕರ ಸೊ ಈತ್ ಮಾತ ಒಟ್ಟಿಗೆ ಮನ್ಪುನಾಗ ನಿಕ್ಲಿನ ಕೆಮಿಕಲ್ ದಾದೊಂಡು ಅವು ಎಬ್ಸಾರ್ಬ್ ಮನ್ಪೆರೆ ಆರ್ ಹೀಲ್ ಮನ್ಪೆರೆ ಒಂಜಿ ದಿನ ಟೈಮ್ ಬೋರ್ಡ್ ಹಾಕೊಂಡು ಸೊ ನೆರ್ದುಮು ನಿಕ್ಲು ಸೋಪ್ ಪಾಡ್ನ ನಿಕ್ಲಿನ ದಾದ ಹೀಲ್ ಮಂತಿ ತಿಂದು ಹಾಕೊಂಡು ಅವು ಕೆಮಿಕಲ್ ಸೋಪು ರಿಮೂವ್ ಮನ್ಪುಂಡು ಸೊ ನಿಕ್ಲಿನ ಫೇಶಿಯಲ್ ಎಫೆಕ್ಟ್ ಆಯ್ನತ್ತು ಬೇಗ ಹೋಗ್ಕೊಂಡು ಸೊ ದಿಸ್ ಇಸ್ ದ ರೀಸನ್ ಇಂದು ರೀಸನ್ ಫೇಶಿಯಲ್ ಆಯ್ಬೊಕ್ಕ ಒಂಜಿ ದಿನ ಮುಟ್ಟ ಸೋಪ್ ಆಡ್ರೆ ಬಲ್ಲಿ ಪನ್ಪುನ ಸೊ ಇನಿತ್ತ ವಿಡಿಯೋ ಆಯಿಲಿ ಸ್ಕಿನ್ದ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಆದಿತ್ತನ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಡ್ ದೆನ್ ಟೇಕ್ ಕೇರ್ ಬಾಯ್